ಲಕ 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 ಲಕ. ಗೈಸ್, ಎಂಕುಲು ಮಿತ್ತು ಬತ್ತ. ಎತ್ತರದ ವ್ಯೂ ತೂಲೆ. ಇತ್ತೆ ಲೈಟ್ ಹೌಸ್ ಉಲೈ ಪೋಯಿ. ಲೈಟ್ ಹೌಸ್ ತೊಲೈ ತುಲೆ. ಇಂಚ ಸ್ಟೆಪ್ ಉಂಡು. ಮೈ ಗಾಡ್! ಯಾನೊಂಜಿ ಬಂಡೆ ಕಲ್ಲುಡು ಹೀಲ್ಸ್ ಪಾಡೊಂದು ನಡತೊಂದುಲ್ಲೆ ಗೈಸ್. ಡಂಕದ ಪೂರ್ವನ ಗೊತ್ತಿಜ್ಜಿ. ನೆಟ್ ಫುಲ್ ಮೀನು. ಬೂತಾಯಿ ಇಂದು ಬೂತಾಯಿ. ಇತ್ತೆ ಯೂಟ್ಯೂಬ್ ಬರ್ಪಾರ. Hi guys, welcome back to my YouTube channel. ಶೆಕೆ ಶೆಕೆ. ಹಾಯ್ ಮನ್ಪುಲೆ ಮರ. ತುಲೆ ಗೈಸ್, ಇತ್ತೆ ನಿತಿನ್ ಅಣ್ಣನ ಮದಿಮೆಗೆ ಪೋದಿಲ್ಲ. ಇತ್ತು ಜನ ಕಾರಡು ಗೈಸ್. ಎಂಕಲ್ ಹಾಲ್ಗೆ ಎತ್ಯ. ಹಾಲ್ ಎತ್ತ ಕೋಳು ಇದು ಹಾಲ್. ಸೊ ನಮ್ಮೆತ್ತ ಉಲೈ ಪೋಯಿ. ನಮ್ಮ ಬನ್ನಾಗನೆ ಚೂರು ಲೇಟ್ ಆಂಡ್, 12 ಆಂಡ್. ಮಲ್ಲಿಜ್ ನಮ್ಮೊಂಜಿ ಜ್ಯೂಸ್ ಪರ್ಕ. ಬಚ್ಚಂಗಾಯ್ದ ಜ್ಯೂಸ್ ಉಂಡು. ಜ್ಯೂಸ್ ಪರ್ದು ಬೊಕ ಉಲೈ ಪೋಯಿ. Next, yellow. Yellow, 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 yellow. ನಮ್ಮ ಫೋಟೋಶೂಟ್ ಒಂದುಂಡು ಶ್ರದ್ಧನ. Come on, guys, and make the noise. ಎಂಕ್ಲು ಹಾಲ್ ಗೈಸ್. ಮದಿಮಲ್ ಮದಿಮಯನಕುಲು ಸ್ಟೇಜ್ ಉಲ್ಲೆರ್. ನನ ಎಂಕುಲು ಫ್ರೇಮ್ ಕೊರೊಡು. ಗಿಫ್ಟ್ ಮಂತೊಂದು ಫ್ರೇಮ್. ಶ್ರದ್ಧಾಗ ನಿದ್ರೆ ಬರೋದು. ತೂಲೆ ಗಾಯ್ಸ್, ಬಲು ಇರು. ಕೌಶಲ್ಯ ಉಗುರುಡು ಚೋಲಿ ಲಕ್ಕದಿ. ಬೇರೆ ಬೇರೆ. ನಮ್ಮ ಲಕ್ಷ್ಮೀ ಚೋಳಿ ಶೆಟ್ಟಿ. ತೂಲೆ, ಮದಿಮೆಗಾನಗ ರೆಡಿ ಮಂತೀರಿ. ಬಕ ಎಂಕ್ಲ ಜಾಯ್ಲ್ ಕಸ್ಟೀಮ್ ಎಂಕ್ಲ ಬ್ಯಾಕ್ ಸೈಡ್. ಲೆಮನ್ ಸೋಡಾ ಪಕ್ಕ. ನಮ್ಮ ಮನಸ್ಸು ಬಂದ ಆಂಡ್ ಗೈಸ್. ನನ್ನ ಎಂಕಲ್ ಓಪನ್ ಹಾಕಲು ದೂರ. ಜನ ಐತಿ ಎರ್ಮೇಲೆ ಒಂದುಲ್ಲೇರು. ಅಲ್ಲ, ಕ್ಯಾಮರಾ ಇಲ್ಲಲ್ಪ ಗೈಸ್. ಎಂಕಲ್ನ ನೂರು ಬಾಯಿ, ನಮ್ಮ ಶಾಪದ ಸಿ ಆರ್. ಟೈಗರ್. ಲಕ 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 ಲಕ. ಆಗ್ತಾನೆ ವಿಡಿಯೋದಲ್ಲಿ. ಯೂಟ್ಯೂಬ್ ಅಲ್ಲಿ ಬರ್ತೀರಾ? ಯೂಟ್ಯೂಬ್ ಅಲ್ಲಿ ಬರ್ತೀರಾ? ಹಾಯ್. ಎಂಕಲ್ ಮದಿಮೆ ಮುಗಿತದಿತ್ತೆ. ಬೊಂಡ ಫ್ಯಾಕ್ಟ್ರಿ ಬಂತ. ಬೊಂಡ ಫ್ಯಾಕ್ಟ್ರಿ ದಾದಂಡಲ ತಿಂದು ಪೋಯ್. ಕಿಚ್ಚನ ಚಪ್ಪಾಲೆ ಬರ್ದಿರ. ತುಲೆ ಗೈಸ್, ನಮ್ಮ ರಕ್ಷಿತಾ ಈ ಸಲ ವಿನ್ ಆಗ್ತವ್ರು. ನಮ್ಮ ಊರಿನ ಎಂಕಲಿತ್ತೆ ಮಲ್ಪೆ ಬೀಚ್ಗೆ ಬೈದ. ಮಲ್ಪೆ ಕಾಪು. ಸಾರಿ, ಕಾಪು ಬೀಚ್ಗೆ ಬೈದ. ಛೆ, ಚೂರು ಮಿಸ್ ಆಂಡ್ ಗೈಸ್. ಕಾಪು ಬೀಚ್ಗೆ ಬೈದ ಎಂಕಲಿತ್ತೆ. ಈ ಕೋಲಡು ಈ ಡ್ರೆಸ್ ದಾಯಿ ಬೈದ ಪಂಡ ಚೂರು ಫೋಟೋಶೂಟ್ ಮತ್ತೆ ಮನ್ಪುಗ ಅಂದ. ಬಟ್ ಚಾರ್ಜ್ ಇಜ್ಜಿ ಮೊಬೈಲ್ಡ್. ಏರ್ರ ನಮ್ಮ ರಕ್ಷಿತನ ಊರಿಗೆ ಬರ್ತೀನಿ ಅಂಕಲ್. ರಕ್ಷಿತನ ಊರು ಅಂಡಲ್ಲ ಒಂದು ಅಂಚನತಿ ಚೂರು ಕೈತಲ್ಲತ್ತ ನಿಯರತ್ತ. ಸೊ ಅಂಕಲ್ ಬೀಚ್ ಜಾಲಿ ಅಂತ ಬರ್ಕ ಗೈಸ್. ಬಲೆ ನಿಕ್ಕಲ್ಲ ಬಲೆ ತುಲೆ. ಫೈನಲಿ ಎಂಕಲ್ ಕಾಪು ಬೀಚ್ಗೆ ಕಾಪತ್ತ ಕಾಪೇನ ಕನ್ಫ್ಯೂಸ್ ಆಪುಂಡು ಗೈಸ್. ಹೆಂಗ್ ಕಾಪುಲ ಮಲ್ಪೆಲ ತೂಲೆ. ಸೂರ್ಯ ಮುಳುಗುನ ಪೊರ್ತಾಂಡು ವ್ಯೂ ಶೋಕೊಂಡು ತುಲೆ. ಒಂದು ಲೈಟ್ ಹೌಸ್ ಗೇಮ್ಸ್ ಮಾತುಂಡು ಗೈಸ್ ಗೊಬ್ಬರೆ. ಇಲ್ಲಿ ಗೈಸ್ ವ್ಯೂ ಶೋಕುಂಡು, ವ್ಯೂ ಶೋಕುಂಡದ ಸೂಪರ್ ಉಂಡು ವ್ಯೂ. ಏರ್ಲೇನ ವ್ಲಾಗ್ ಪಾತಿರ್ಜಿರು ಪೂರ ಇಗ್ನೋರ್ ಮಂತ್ ಪೋಂದುಲ್ಲೆರ್ ತೂಲೆ ಗೈಸ್, ತೂಲೆ ಗೈಸ್. ಮಾತೆರ್ಲ ಬಚ್ಚಿದ್ ಪೋತುಂಡು ಏರೆಡಲ ಪಾತಿರ್ನಾತ್ ಎನರ್ಜಿ. ಸೊ ಅಂಚಾದ್ ಬುಡೊಂದು ತೆಂಕುಲು ಜಾಯ ಲುಕಾಸ್ ತಕ್ಕಲು ಈತ್ ಜನ ಉಲ್ಲ, ಈತ್ ಜನ ಮಾತೆರ್ಲಿತ್ತೆ ಲೈಟ್ ಹೌಸ್ ಪೋಂದುಲ್ಲ. ಅವೆಂಕಲ್ನ ಮ್ಯಾನೇಜರ್. ಸೊ ಇಡೆಂಕ್ಲು ಪೋಪುನ ಹಾಕ್ಲಿತ್ತೆ. ಮಸ್ತ್ ಸ್ಟೆಪ್ ಬರ್ತಿರುಂಡಿಗೆ ಗೈಸ್. ಅವೆಂಕ್ಲು ಚೂರು ಬಂಗ ಆಪುಂಡು ಗೈಸ್. ಎಂಕ್ಲು ಮಿತ್ತು ಬತ್ತ ಮಿತ್ತರ್ದು ವ್ಯೂ ತೂಲೆ ಇಂಚ ಉಂಡು. ವಾವ್, ಸೂಪರ್ ಉಂಡು. ಅಂಚಿ ಪೋಯಿನವ ಅಂಚಿಡ್ಲ ಎಡ್ಡೆ ವ್ಯೂ ಉಂಡಿಗೆ ಗೈಸ್. ಎಂಕ್ಲೆ ತೈಪವೆ. ಫೋಟೋ. ತುಲೆ ಫುಲ್ ಸುತ್ತಲ ಬೀಚ್. ಏನೊಂಜಿ ಬಂಡೆ ಕಲ್ಲಡು ಹೀಲ್ಸ್ ಪಾಡೊಂದು ನಡತೊಂದುಲ್ಲೆ ಗೈಸ್. ಡಂಕದ ಪೂರ್ವನ ಗೊತ್ತಿಜ್ಜಿ. ಲೈಟ್ ಹೌಸ್ ತೌಲೈ ಪೋಯಿ, ಲೈಟ್ ಹೌಸ್ ತೌಲೈ ತುಲೆ. ಇಂಚು ಸ್ಟೆಪ್ ಉಂಡು. ಓ ಮೈ ಗಾಡ್, ಇಂಚ ಅಡೆ ಎತ್ತೋಡು ಗೈಸ್. ಲೈಟ್ ಹೌಸ್ ಲೈಟ್ ತುಲೆ ತುಲೆ ಇಂಚು ಗೈಸ್. ತೂಲೆ ಗೈಸ್, ಎಂಕ್ ಲೈಟ್ ಹೌಸ್ ದ ಮಿತ್ತಡುಲ್ಲ ಎಂಚುಂಡ ವ್ಯೂ. ನೀರು ಬೇಕಿತ್ತು. ಫುಲ್ ನೀರ್ ನೀರ್ ನೀರ್. ಮೊಬೈಲ್ ಗೈಸ್, 100 ರೂಪಾಯಿ ಒಂಟೆಡ್ ಪೋಂದುಲ್ಲೇರು. ಹಾಯ್ 100 ರೂಪಾಯಿ, ಬಾಯ್ ಬಾಯ್. ಗೈಸ್, ನಮಕ್ ಒಂಜಿ ಉಡುಪಿಡು ರಡ್ಡ್ ಫ್ರೆಂಡ್ಸ್ ತಿಕ್ಕೇರು. ಮಸ್ತ್ ಎಡ್ಡೆ ಬುದ್ಧಿ ಉಂಡು. ಯಾ ಲೆಪ್ಪುನಗ ಬತ್ತು ಏ ಒಂದು ಚೂರು ಇಂಗ್ಲಿಷ್ ಇದ ನೆಕ್ ಎಂಕ್ಲು ಒಂದು ಪಾಡ್ಯ ತಿನ್ಪುಜಿ ತುಲೆ. ಇಂಗ್ಲಿಷ್ ತನೈ ತುಲೆ ತುಯ್ಯರ್ ಲಂಚನೆ ಉಂಡು. I think America ship ready ಅಪ್ಪನ ಪ್ಲೇಸಿಗೆ ಒಂದು ಎಂಕ್ಲಿತ್ತೆ ಮಲ್ಪೆಗ್ ಬತ್ತ ಸೀ ವಾಕ್ಗ್. ಸೊ ತೊಯ್ಪವೆ, ಬಟ್ ಎಂದ ಚಾರ್ಜ್ ಇಜ್ಜಿ. ತುಲೆ ಅಲ್ಪ ತೋಜೊಂದುಂಡತ್ತ ಅವೇ ಸೀ ವಾಕ್. ಅಡೆ ಎಂಕಲ್ ಪೋಪುನ ತುಲೆ. ಗೈಸ್, ಸುಲೈ ಬನ್ನಗ ಇಂಚ ಉಂಡು, ಶೋಕುಂಡು. ಬಟ್ ಲೈಟ್ ಇಜ್ಜಿ, ನಮಕ್ ತೋಜೊಂದಿತ್ತು. ಗಂಟೆ ಎಲ್ಲಾರ ಉಂದು ಪೂರ ಲೈಟ್ ತೋಜಿ ಮಲ್ಲಿಚಿ ಮೀನಿ ದೋಣಿಡ್ ಪೋಂದುಲ್ಲೆರ್ ಮಿತ್ತುಡು. ಎಂಕ್ಲಿತ್ತೆ ಸೀ ವಾಕ್ಗ್ ಪೋಯಿ ಗೈಸ್. ಗೈಸ್, ಒಂದು ದಾದ ಪಂಡ ಒಂದು ನದಿ ಸಮುದ್ರ. ಒಂದು ಸಮುದ್ರ, ಒಂದು ನದಿ. ಸೊ ಐತ ನಡು ಟಿಪ್ಪುನ ಒಂದು ವಾಕ್, ಸೀ ವಾಕ್ ತುಲೆ. ಫ್ಯಾಮಿಲಿ ದಕ್ಲು. ಮಾಮಿನ. ಕೌಶಲ್ಯ. ದಕ್ಕೆಗ್ ಬತ್ತ ಮುಲ್ಪ ಮೀನ್ ಪತ್ತುನಲ್ಪ. ಸೊ ಸ್ವರ್ಣಕ್ಕನ ಅಮ್ಮನ ಅಮ್ಮ ಮೀನ್ ಮಾರ್ನು. ಸೊ ಅಂಚ ಮೀನ್ ಮಾರ್ನತ್ತ ಮಕ್ಕಳದ. ಆ ಪತ ಪತ್ತನ ಮೀನಿನ ದೆಪ್ಪುನುಗೆ. ಸೊ ನೆಮ್ಮುಲ್ ಪೂರ ಫ್ರೆಶ್ ಫ್ರೆಶ್ ಮೀನುಂಡು ಫುಲ್. ಇತ್ತೆ ಪತ್ತು ಪಾಡೊಂದುಲ್ಲೆ ರಾತ್ರಿ ನೆಟ್ ಫುಲ್ ಮೀನು. ಬಂಗುಡೆ ಹೂಯ ಬೂತಾಯಿ. ಬೂತಾಯಿ ಇಂದು ಬೂತಾಯಿ. ಬಂಗುಡೆ ಅನ್ನೋದಿಲ್ಲ, ಬೂತಾಯಿ ಸವಾಲ್ ಪೋಲ. ಉಂದದ. ಇದಾದ. నల్ల బంగడే గోడే, నల్ల బంగడే కొనపరి మున్నూరు గొర్రెలు. ಒಂಜಿ ಮಣ್ಣು ಏಡಿಪ್ಪ ಅಂದ ಮೂಲು ಮೂಜಿಗೆ ಜುಂಡಿಗೆ ಗೈಸ್. ಇರಿತ್ತೆ ಯೂಟ್ಯೂಬ್ ಬರ್ಪಾರು.